ಸೊಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆದವರ ನಮ್ಮ ಕುಡ್ಲದ ನನೊಂಜಿ ವಿಶೇಷ ಕಾರ್ಯಕ್ರಮ ಯಕ್ಷತಿಲಿಕೆ ಉದಿಪನ ಸೋಮವಾರ ನಮ್ಮ ಕುಡ್ಲದ ಬಿಪಿ ಕರ್ಕೇರ ಸ್ಟುಡಿಯೋದ ಲಕ್ಷ್ಮೀ ಬಿಪಿ ಕರ್ಕೇರ ಚಾವಡಿ ನಡೆತಂಡು ಕುಡ್ಲದ ನಾರ್ದರ್ನ್ ಸ್ಕೈ ಪ್ರಾಪರ್ಟೀಸ್ ಪ್ರೈವೇಟ್ ಲಿಮಿಟೆಡ್ದ ಆಡಳಿತ ನಿರ್ದೇಶಕರು ಕೃತಿನ್ ಧೀರಜ್ ಅಮೀನ್ ಯಕ್ಷತಿಲಿಕೆ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತೇರು. ನಮ್ಮ ಕುಡ್ಲದ ನನೊಂಜಿ ವಿಶೇಷ ಕಾರ್ಯಕ್ರಮ ಯಕ್ಷತಿಲಿಕೆ ಶನಿವಾರಗೂ ಪ್ರಸಾರ ಆಯರಿತದೆ. ಆ ಕಾರ್ಯಕ್ರಮದ ಉದೀಪನ ಸೋಮವಾರ ನಮ್ಮ ಕುಡ್ಲದ ಬಿಪಿ ಕರ್ಕೇರ ಸ್ಟುಡಿಯೋದ ಲಕ್ಷ್ಮೀ ಬಿಪಿ ಕರ್ಕೇರ ಚಾವಡಿ ನಡೆತಂಡು ಕಾರ್ಯಕ್ರಮ ನಡಪಾದ ಕೊರಕುನ ಕದ್ರ ನವನೀತ ಶೆಟ್ಟಿ ಮಾತೆರೆನ ಇದಕ್ಕೊಂದು ಸುರುತ ಪಾತೆರ ಪಂಡಿರು. ಕುಡ್ಲದ ನಾರ್ದರ್ನ್ ಸ್ಕೈ ಪ್ರಾಪರ್ಟೀಸ್ ಪ್ರೈವೇಟ್ ಲಿಮಿಟೆಡ್ದ ಆಡಳಿತ ನಿರ್ದೇಶಕರು ಕೃತಿನ್ ಧೀರಜ್ ಅಮೀನ್ ಯಕ್ಷತಿಲಿಕೆ ಕಾರ್ಯಕ್ರಮವನ್ನು ಉದೀಪನ ಮಲ್ತೇರು. ಯಕ್ಷತಿಲಿಕೆ ಕಾರ್ಯಕ್ರಮದ ಪೊಲಬ್ ಮಲ್ತ ಕೊರಪುನ ವಿಡಿಯೋನು ಈ ಪೊರ್ದುಡು ಪ್ರದರ್ಶನ ಮಲ್ತೇರು. ಕೃತಿನ್ ಧೀರಜ್ ಎಂ ಸಂಜೀವ ಶೆಟ್ಟಿ ಅಂಡ್ ಸನ್ಸ್ ಸಂಸ್ಥದ ಎಂ ಮುರಳೀಧರ ಶೆಟ್ಟಿ, ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರುಕಾರ್ಯರು ಚಿತ್ತರಂಜನ್ ಬೋಳಾರ ಇಂಚ ಕಾರ್ಯಕ್ರಮದ ಪ್ರಾಯೋಜಕರಿಗೆ ಲೇಸಿಡ್ ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಮುರಳೀಧರ ಶೆಟ್ಟಿ ಪಾತಿರ್ದು ಗುಡುದೀಪ ಪಂತ ನಡಪಾವೊಂದು ಬೈದಿನ ಲೀಲಾಕ್ಷ ಕರ್ಕೇರ ಕಲೆಕ್ ಪ್ರೋತ್ಸಾಹ ಕೊರ್ದು ಬೇತೆ ಬೇತೆ ಕಾರ್ಯಕ್ರಮ ಜನಕ್ಲೆ ಕೊರೊಂದುಲ್ಲಿರು ಭಾರಿ ಸಾಧನೆ ಮಲ್ತನ ಕಲಾವಿದರನ್ನು ಸೇರ್ಸಾದು ಎಡ್ಡೆ ಉದ್ದೇಶದಿ ಒಂದು ಈ ಕಾರ್ಯಕ್ರಮ ಶುರು ಮಲ್ತೊಂದು ಉಲ್ಲೇರದು ಪಂಡೇರೆ. ಒಂಜಿ ಸಾಧನೆ ಮಲ್ತಿನ ಕಲಾವಿದರನ್ನು ಮಾತಾಡಿದೊಂದು ಈ ಒಂಜಿ ಯಕ್ಷ ತೆಲಿಕೆ ಅನ್ಪಣ್ಪುನ ಒಂಜಿ ಪ್ರೋಗ್ರಾಮನ್ನು ಅನ್ನೋ ಒಂಜಿ ಆಲೋಚನೆ ಮಾತು ದೀದು ಈ ಅಕಲ್ನ ಟೀಮ್ ನವನೀತ್ ಶೆಟ್ರ ಆವಡು ಅಕಲ್ನ ಇಡೀ ಆ ಟೀಮ್ ಆವಡು ಒಂಜಿ ದೀದ್ ಎಂಚಿನೂ ಒಂಜಿ ಹೊಸತ್ತು ಕೊರಡು ಸಮಾಜ ಕೊರಡು ಪಂಡ ಖಾಲಿ ಆ್ಯಡ್ ಮಾತ್ರ ಕೊರ್ಪನತ್ತು ಆಯ್ತ ಒಟ್ಟಿಗೂ ಕೆಲವು ಸಂದೇಶನ ಸಮಾಜ ಕೊರಡು ಪಂಡ್ಬನ ಒಂಜಿ ಧ್ಯೇಯ ಇದು ಈ ಕಾನ್ಸೆಪ್ಟ್ ಮಲ್ತೇರಿ ಈ ಇಂದಟ್ಟು ಭಾಗವಹಿಸರೆ ಎಂಕ್ಲೆಗಳ ಒಂಜಿ ಅನುಕೂಲ ಮಲ್ತು ಕೊಡ್ತೇರೆ ಐಕೆ ಈ ಐತ ಒಟ್ಟಿಗೂ ಯಾನ ಐಕೆ ಆರೆಗಳ ಸೊಲ್ಮೇಲೆ ಪಂಡ್ ಅಗರಿ ಎಂಟರ್ಪ್ರೈಸಸ್ ದ ಯಜಮಾನಿರು ಅಗರಿ ರಾಘವೇಂದ್ರ ರಾವ್ ಪಾತಿರ್ದು ಇತ್ತೆ ಮಾತಿರ್ಲ ಟೆನ್ಷನ್ ಉಪನಗ ಅಕ್ಲಿಗ ಹಾಸ್ಯ ಭಾರಿ ಎಡ್ಡೆ ಯಕ್ಷಗಾನನು ಈತ ಮಿತ್ ಕನೆಯರೆ ನಮ್ಮ ಕುಳ್ಳದ ಕೊಡಿಗೆಲ ಉಂಡು ಒಂದು ಪಂಡಿರು. ಯಕ್ಷಗಾನಗೂ ಮಸ್ತ್ ಅಕಲು ಬೇರೆ ಸಾಯದ ಇದು ಆಯ್ತಾ ಲೀಲಾಧರ್ ಅವಡು ನವನೀತ್ ಶೆಟ್ಟಿ ಕದ್ರಿ ಅವಡು ಏಪಲ ಪ್ರೋಗ್ರಾಮ್ ಅವೇನೇ ಮಲ್ತೊಂದು ಪ್ರತಿಯೊಂದು ಕಲಾವಿದರೇ ಕೂಡ ಅಕಲು ಎಂಜಿನ ಮಲ್ತದೇರು ಅಕಲೇನ ಸಂಪೂರ್ಣವಾಯಿನ ಮಾಹಿತಿನ ಕೊರೊಂದು ಅಕಲೇನ ಯಕ್ಷಗಾನದ ನನಲ ಅಕಲು ಬೇಲೆ ಮಲ್ಪು ಲೆಕ್ಕ ಅಕುಲೇನ ವಾವ ಸೇವೆ ಉಂಡು ಅವೇನು ಮಲ್ಪು ಲೆಕ್ಕ ಅಕುಲು ಚೈತನ್ಯನ ಬೊಕ ಹುರುಪನ್ನು ಕೊರೊಂದೆ ಉಪ್ಪುವೇರು ಇಂಚಿನ ಒಂಜಿ ಹೊಸ ಪ್ರಯೋಗ ನಮ್ಮ ಯಕ್ಷಗಾನದ ಆವೊಂದುಂಡು. ಯಕ್ಷಗಾನಲ ಐಟ್ ಒಂಜಿ ಮಿತ್ತು ಬರ್ಪುಂಡು ಐಡ್ದ ಬೊಕ ತುಳು ಭಾಷೆಲ ಮಿತ್ತು ಬರ್ಪುಂಡು. ಚಿತ್ತರಂಜನ್ ಬೋಳಾರ ಪಾತಿರ್ದು ಇತ್ತೆ ಆಟದ ಹಾಸ್ಯಗಾರರಾದ ಜವನೇರು ಮೆನ್ಕೊಂದುಲ್ಲೇರು ಇತ್ತೆ ಬದುಕಡು ಆಪನ ಪೋಪುನ ಮಾತಾ ಯಕ್ಷಗಾನಡು ತೋಜಾದು ಜಾಗೃತಿ ಮೂಡಾವೇರು ಪಂಡ ಅವು ಭಾರಿ ಶ್ರೇಷ್ಠ ಕೆಲಸ ಅನ್ ಪಂಡಿರು. ಯಕ್ಷಗಾನದ ಹಾಸ್ಯದ ಮೂಲಕ ದಯಪಂಡ ಹಾಸ್ಯಗಾರ ಹೊಂದಿತ್ತೇರಿ ಇನಿ ನೀ ಎಚ್ಚಪಾತೇರಿ ಅಂದಾಂಡ ನಾನು 35 ತುಂಡು ಬಂತದ್ದು ಒಂಜಿ ಮಂಜುಗಡ್ಡದ ಪಿಟಿಗೆಡ್ ಬಾಡದೀಪ ಉಂಡಂಜ ದಯಪಂಡ ಆತಿನ ಒಂಜಿ ಕೆಲವು ಘಟನೆಯನ್ನು ಜನಕ್ಕೆ ನೆನಪು ಮಾಡ್ಪಣ ಮೂಲಕ ಹತ್ರ ಒಂಜಿ ನಮ್ಮ ಹೆಲ್ಮೆಟ್ಗೆ ಒಂಜಿ ಆಕ್ಸಿಡೆಂಟ್ ಆಪನ ನೇನು ಪನ್ನಾಗ ಯಮಧರ್ಮರಾಯನ ಪಾತ್ರಧಾರರು ಐಕಲ ಒಂಜಿ ಜನಕ್ಲೆಗೆ ನಿಜ ಜೀವನೋಡು ನಮ್ಮ ಆ ರೀತಿ ಉಪ್ಪೊಡು ಒಂಜಿ ತುಣುಕುಲೇನು ಹಾಸ್ಯದ ಮೂಲಕ ಜನಕ್ಲ ಕೈತಲ್ ಕೊರಪಣಂಜಿನ ಬೇಲೆ ಈ ಯಕ್ಷಗಾನದ ಮೂಲಕ ಒಂದುಂಡು. ಪ್ರೆಸ್ಟೀಜ್ ಎಂಟರ್ಪ್ರೈಸಸ್ ದ ಯಜಮಾನಿರು ಸಂಶುದ್ದೀನ್, ಯಕ್ಷಗಾನ ಕಲಾವಿದರು ದಿನೇಶ್ ಶೆಟ್ಟಿಗಾರ್ ಕೋಡಪದವು, ಯಕ್ಷಗಾನ ಪ್ರಸಂಗ ಬರೆಪುನಾರ ಕುಳಾಯಿ ಮಾಧವ ಭಂಡಾರಿ ಕಾರ್ಯಕ್ರಮಟು ಪಾಲ್ದಿಸೊಂದು ಯಕ್ಷತಿಲಿಕೆ ಕಾರ್ಯಕ್ರಮಕ್ಕೂ ಎಡ್ಡೆ ಬೈಕೇರು ಶ್ರೀಮತಿ ಸೌಮ್ಯ ಎಲ್ ಕರ್ಕೇರ ಕಾರ್ಯಕ್ರಮಟು ಪಾಲ್ದಿತೊಂಡಿರು. ಸೌದಿ ಅರೇಬಿಯಾದ ಜುಬೈಲ್ ನಡತಿನ ಮಾರ್ಗ ಅವಘಡ ಒಂಜಿಟ್ಟು ಕುಡ್ಲ ತಾಲೂಕು ಮಲ್ಲೂರದ ಸುಲೈಮಾನ್ ಪಂಪ್ನಾರ್ ತೀರ್ನ ಬೇಜಾರದ ಸಂಗತಿ ನಡೆತದಂಡು ಅರೆಗೆ 31 ವರ್ಷ ಪ್ರಾಯ ಆದಿತ್ತಂಡು. ಸೌದಿ ಅರೇಬಿಯಾದ ಜುಬೈಲ್ಡ್ ನಡತಿನ ಮಾರ್ಗ ಅವಘಡ ಒಂಜಿಟ್ಟು ಕುಡ್ಲ ತಾಲೂಕು ಮಲ್ಲೂರದ ಸುಲೈಮಾನ್ ಪಂಪ್ನಾರ್ ತೀರ್ನ ಬೇಜಾರದ ಸಂಗತಿ ನಡೆತದಂಡು ಅರೆಗೆ 31 ವರ್ಷ ಪ್ರಾಯ ಆದಿತ್ತಂಡು. ಮಾರ್ಗ ಕಡಪುನಾಗ ಅರೆಗೆ ಗಾಡಿ ಎಡ್ತದ ಜೋರದ ಪೆಟ್ಟಾದ ಜೀವ ಕಳವಂದಿருந்து ತಿರಿದು ಬೈದಂಡು. ಮಲ್ಲೂರು ಪಳ್ಳಿಬೊಟ್ಟು ಅಬುಬಕ್ಕರ್ ಪಂಪ್ನಾರಡ ಮಗೆ ಸುಲೈಮಾನ್ ಜುಬೈಲ್ದ ಲ್ಯೂಮಿನಸ್ ಕಂಪನಿಡ್ ಬೇರಡಿತ್ತೇರು. ಇರುವೇರು ಜೋಕುಲು ಉಪ್ಪುನ ಸುಲೈಮಾನ್ ಏಪ್ರಿಲ್ 20 ಊರುಗು ಬರಿಯರ ನಿಗಂಟ ಮಲ್ತದಿತ್ತಿருந்து ಅರೆನ ಕುಟುಂಬದ ಮೂಲ ತಿರಿಪಾದು. ಐಸ್ ಕ್ರೀಮ್ ತಯಾರು ಮಲ್ಪನ ಸೊತ್ತುಲಿನ ಒಟ್ಟು ಮಲ್ತದೀತನ ಗೋಡಾನ ಒಂಜಿಟ್ಟು ಸೂಪತ್ತದು ಲಕ್ಷಗಟ್ಟಲೆ ರೂಪಾಯಿ ಬಿಳಿತ ಸೊತ್ತುಲು ಪೊತ್ತುದು ಪೋಯಿನ ಸಂಗತಿ ಕುಳ್ಳದ ಅಡ್ಯರ್ ಕೈತಲ ಪುಲ್ಯಕಾಂಡೆ ಅಂದಾಜಿ 2 ಗಂಟೆಗೆ ನಡೆದಂಡೆ.
ಐಸ್ ಕ್ರೀಮ್ ತಯಾರು ಮಲ್ಪನ ಸೊತ್ತುಲಿನ ಒಟ್ಟು ಮಲ್ತೀತಿನ ಗೋಡಾನ್ ಒಂಜಿಕ್ಕೆ ಸೂಪತ್ತದು ಲಕ್ಷಗಟ್ಟಲೆ ರೂಪಾಯಿ ಬಿಲೆತ ಸೊತ್ತುಲು ಪೊತ್ತುದು ಪೋಯಿನ ಸಂಗತಿ ಕುಡ್ಲದ ಅಡ್ಯರ್ ಕೈತಲು ಪುಲ್ಯಕಾಂಡೆ ಅಂದಾಜಿ 2 ಗಂಟೆಗೆ ನಡತದಂಡು. ಗೋಡಾನ್ ಸೂಪತ್ತು ನಡೆದ ಬೊಕ್ಕ ಕೈತಲು ಉಂತುದ್ನ ಗಾಡಿಲಿಗ್ಲ ಸೂಪತ್ತೊಂದು ಪೋತುಂಡು. ಗಾಡಿ ಬೊಕ್ಕ ಗೋಡಾನ್ ಇಡೀ ಪೊತ್ತುದು ಪೋತುಂಡು. ಮಾಹಿತಿ ತಿಕ್ಕದು ಜಾಗೆಗೆ ಬತ್ತಿನ ಪಾಂಡೇಶ್ವರ ಬೊಕ್ಕ ಕದ್ರದ ಅಗ್ನಿಶಾಮಕ ದಳತಕ್ಲು ಸೂತೆಕ್ಕಾಯರು. ಸೂಪತ್ತೆರೆ ಶಾರ್ಟ್ ಸರ್ಕಿಟ್ ಕಾರಣ ಅಂದ ಅಂದಾಜು ಮಲ್ತದೇರು. ಸಜಿಪ ನಡು ಸೇನೆರೆ ಬುಟ್ಟದ ಇಲ್ಲಡು ಬೀನಪನ್ಪುಣ ತನ್ನ ಬೊಡಿದಿ ಜೀವದತೊನ್ನ ಬಗೆಟ್ ಸಂಶಯ ಉಂಡು. ಸರಿಯಾಯಿನ ತನಿಖೆ ನಡಪಾದು ನ್ಯಾಯ ಒದಗಾವಡೊಂದು ಕಂಡನಿ ಸತೀಶ್ ಪನ್ಪುನಾರ್ ಜಿಲ್ಲಾ ಎಸ್ಪಿಗೆ ಭಿನ್ನೈತೊಂದು ಓಲೆಕೋರ್ನ ಸಂಗತಿ ನಡತದಂಡು. ಸಜಿಪಡು ಬೊಡಿದಿ ಜೀವದತೊನ್ನ ಬಗೆಟ್ ಸಂಶಯ ಉಂಡು. ಸರಿಯಾಯಿನ ತನಿಖೆ ನಡಪಾದು ನ್ಯಾಯ ಒದಗಾವಡೊಂದು ಕಂಡನಿ ಜಿಲ್ಲಾ ಎಸ್ಪಿಗೆ ಭಿನ್ನೈತೊಂದು ಓಲೆಕೋರ್ನ ಸಂಗತಿ ನಡತದಂಡು. ಸಜಿಪನಡು ಗ್ರಾಮದ ಸೇನೆರೆ ಬುಟ್ಟದ ಪೊಂಜೋರ್ತಿ ಇಲ್ಲಡು ಜೀವದತೊನ್ನ ಸಂಗತಿ ಕರಿನ ಫೆಬ್ರವರಿ 14 ನಡತದಂಡು. ಪೊಂಜವು ಜೂದೆತೊನ್ನ ಬಗೆಟ್ ಸಂಶಯ ತಾಳ್ನ ಪೊಂಜನ ಕಂಡನಿ ಬೊಡಿದೆ ಜೂದೆತೊನ್ಯರೆ ಉಮೇದ್ ಕೋರ್ನ ಜನತ ಮಿತ್ ಪಕ್ಷಭೇದದ ಅಂತೆ ತನಿಖೆ ನಡಪಾದು ಕಾನೂನು ಕ್ರಮ ದಿತ್ತನೋಡೊಂದು ಜಿಲ್ಲಾ ಎಸ್ಪಿರಿಗೆ ಭಿನ್ನೈತೊಂದು ಒತ್ತಾಯ ಮಲ್ತದಿರು. ಸಜಿಪ ನಡುತ್ತ ಸತೀಶ್ ಪಿ ಪನ್ಪುನಾರನ ಬೊಡಿದಿ ಬೀನಾಸಿ ಫೆಬ್ರವರಿ 14 ಇಲ್ಲಡು ಕಂಟೆಲಿಗೆ ಬಿಗಿತದು ಜೂದೆತೊಂದಿರು. ಜೂವದತೊನ್ನ ಪೊರ್ತುಡು ಪೊಂಜನಕ್ಕೆ ಬಿಟ್ಟು ಇಯರ್ಫೋನ್ ಇತ್ತಿದ್ದು ಮೊಬೈಲ್ ಫೋನ್ ಕಾಡ್ದ ತಿರ್ತು ಬೂಡ್ದಿತ್ತು ನಡೆದವರ ಜೂವದತೊನ್ನವು ಒಂಜಿ ವ್ಯವಸ್ಥೆದ ಕೇನಿ ಪನ್ಪುನ ಸಂಶಯ ಉಂಡಾದಿತ್ತದು. ಈ ಬಗೆಟ್ ಇಡೀ ತನಿಖೆಗೆ ಒತ್ತಾಯ ಮಲ್ತದಂಡು. ಪೊಂಜಿನ ಕಂಡನಿ ಕುಡ್ಲಡ ಬೇಲೆಡಿತ್ತದು ವಾರಗುರ ಇಲ್ಲಡೆ ಪೋಂದಿತ್ತರು. ಅಪಗ ಮದಿಮೆ ಅವನ್ನ ಜವನೆ ಒರಿಯನ ಪೊಲಬ ಅದು ಬೊಡೆದಿ ಸಲಿಗೆಡುಪುನ ಬಗೆಟ್ ತೆರೆದು ಬೈದುಂಡು. ಜವನೆ ಬೊಡೆದಿಗ್ ಮಾನಸಿಕ ಬೊಕ್ಕ ದೈಹಿಕವಾದ ಉಪದ್ರ ಕೊರೊಂದಿತ್ತೆ. ಜೂವದತೊನ್ನ 10 ದಿನ ದುಂಬು ದೋಸ್ತಿನ ಮೊಬೈಲ್ ಅಳೆನ ಅಪ್ಪೆಗೆ ಫೋನ್ ಮಲ್ತದು. ಈರಿನ ಮಗಳು ಜೂವದತೊನ್ನೆರ ಪ್ರಯತ್ನ ಮಲ್ತೊಂದುಲ್ಲನ್ನು ತಿರಿಪಾದಿತ್ತದು. ಆನಿ ಬೀನರೇನು ಅಪ್ಪೆ ವಿಚಾರಿಪುನಗ ಜವನೆ ತನಕ ಮಾನಸಿಕ ಬೊಕ್ಕ ಶಾರೀರಿಕ ಹಿಂಸೆ ಕೊರೊಂದುಲ್ಲೆನ್ನು ತಿರಿಪಾದಿರು. ಜೀವದತೊನ್ನಾನಿಲ ಜವನೆ ಪೊಂಜನ ಅಪ್ಪೆಗೆ ಫೋನ್ ಮಲ್ತದು. ಈರಿನ ಮಗಳು ಜೂವದತೊನ್ನೊಂದುಲ್ಲನ್ನು ತಿರಿಪಾದಿ. ಈ ಸಂಗತಿ ನಡತಿ ಬೊಕ್ಕ ಇಲ್ಲಡು ನಾಡ್ನಗ ಜವನನ ಬ್ಯಾಂಕ್ ಪಾಸ್ ಬುಕ್ ಬೊಕ್ಕ ಸಂಶಯದ ವಸ್ತುಲು ತಿಗುದಿತ್ತದು. ಪೊಂಜವು ತೀರ್ನ ಬಗೆಟ್ ಸಂಶಯ ಉಂಡು. ಜೂದತೊನ್ನೆರೆ ಜವನೆ ಉಮೇದು ಕೊರತೆಂದು ಪೊಂಜನ ಕಂಡನಿ ದೂರ್ದೇರು. ಈ ಸಂಗತಿ ನಡೆದದ್ದು 20 ದಿನ ಕರಿಬೊಕ್ಕ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು. ಒಡಿಪು ಜಿಲ್ಲೆ ತೆಂಕ ಎರ್ಮಾಲ್ದ ಸಂದದಾಂತಿ ಗರೋಡಿ ಪನ್ಪುನ ಪುದರ್ ಪಡೆನ ಬ್ರಹ್ಮ ಬೈದರ್ಕಳ ಗರೋಡಿಡು ಪೆರವ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮ ಕಲಶ ಸೋಮವಾರ ನಡತಂಡು. ಬುಧವಾರ ರಾತ್ರಿ ಬ್ರಹ್ಮ ಬೈದರ್ಲೆ ನೇಮ ನಡಪೆರಂಡು. ಒಡಿಪು ಜಿಲ್ಲೆ ತೆಂಕ ಎರ್ಮಾಲ್ದ ಸಂದದಾಂತಿ ಗರೋಡಿ ಪನ್ಪುನ ಪುದರ್ ಪಡಿನ ಬ್ರಹ್ಮ ಬೈದರ್ಕಳ ಗರೋಡಿಡು ಪೆರವ ಪ್ರತಿಷ್ಠೆ ಬ್ರಹ್ಮ ಕಲಶ ಬೊಕ್ಕ ವರ್ಷದ ನೇಮ ಮಾರ್ಚ್ 26 ಐತಾರ ಶುರುವಾದ ಮುಪ್ಪ ಗುರುವಾರ ಮುಟ್ಟ ನಡತುಂಡು. ಸೋಮವಾರ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮ ಕಲಶ ಘಾಟನೆ ಮಲ್ತಿತ್ತೀರು. ಕಾಂಡೆ ಕಲಶಾಧಿವಾಸ ಹೋಮ, ದುರ್ಗಾ ಹೋಮ, ನಾಗಬನೋಡು ತನು ಸಂಬಿಲ ಸೇವೆ, ಆಶ್ಲೇಷ ಬಲಿ ಕರಿತದು. ಬ್ರಹ್ಮ ಬೈದರ್ಲಿನ ಬೊಕ್ಕ ಪರಿವಾರ ದೈವಲಿನ ಪೆರಪ ಪ್ರತಿಷ್ಠೆ ಮಲ್ತದು. ಕಲಶಾಭಿಷೇಕ ಶುರುವಾಂಡು. ಅಕೇರಿಗೆ ಬ್ರಹ್ಮ ಕಲಶ ಮೈತದು ತಂಬಿಲ ಕರಿತದು. ಬೈದರ್ಕಳ ದರ್ಶನ ನಡಪಾಯರು. ಮಧ್ಯಾಹ್ನ ಮಲ್ಲಮಠದ ನುಪುಪ್ರಸದ ಸೇವೆ ಅಟ್ಟಣೆ ಮಲ್ತಿತ್ತೇರು. ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ, ಗರಡಿದ ಆಡಳಿತ ಮುಕ್ತೇಸರಿರು ವೈ ಜಯಕರ, ಶಿವಪ್ರಸಾದ್ ಶೆಟ್ಟಿ, ಎಲ್ಲದಡಿ, ತೆಂಕ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಕಸ್ತೂರಿ ಪ್ರವೀಣ್, ಕಾಪು ಬಿಲ್ಲವರ ಸಹಾಯಕ ಸಂಘದ ಗುರ್ಕಾರ್ಯರು ವಿಕ್ರಮ್ ಕಾಪು, ತೆಂಕ ಎರ್ಮಾಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಗುರ್ಕಾರ್ಯರು ರತ್ನಾಕರ ಕೋಟ್ಯನ್, ಮೊಗವೀರ ಮಹಾಸಭದ ಗುರ್ಕಾರ್ಯರು ದಾಮೋದರ ಸುವರ್ಣ, ನವೀನ್ ಚಂದ್ರ ಸುವರ್ಣ ಅಡ್ವೆ, ವೈ ಸುಧೀರ್ ಕುಮಾರ್, ವೈ ಸುಕುಮಾರ್, ದೀಪಕ್ ಕುಮಾರ್ ಎರ್ಮಾಲ್, ಸುಮಲತಾ ನವೀನ್ ಚಂದ್ರ ಸುವರ್ಣ, ಜಯಪೂಜಾರಿ ಬೊಂಬಾಯಿ, ಶ್ರೀ ಬ್ರಹ್ಮ ಬೈದರ್ಕಳ ಸೇವಾ ಸಮಿತಿ ಪದಾಧಿಕಾರಿಗಳು ಸದಸ್ಯರು ಎರ್ಮಾಳ ತೆಂಕ ಗ್ರಾಮದಗಳು ಸುತ್ತಮುತ್ತದ ಬೊಕ್ಕ ಪರವೂರ ಭಕ್ತಿರು ಪಾಲ್ದೊಂಡರು. ಮಾರ್ಚ್ 29 ಬುಧವಾರ ರಾತ್ರಿ ಬ್ರಹ್ಮ ಬೈದರ್ಲಿನ ನೇಮ, 30 ಗುರುವಾರ ಮಾಯಂದಲ ಕೋಲ ಬೊಕ್ಕ ಪಿಲಿಚಂಡಿ ಕೋಲ ಆಟಣೆ ಮಲ್ತಿತ್ತೇರು. ಕುಡ್ಲ ತುಳುಕೂಟದ ಬಂಗಾರ ಪರ್ಬದಲ್ಲಿ ಕೊಡು ತುಳುನಲಿಕೆ ಭಜನದ ಪಂತನು ಐತರ ಕುಡ್ಲದ ಶ್ರೀ ಮಂಗಳದೇವಿ ದೇವಸ್ಥಾನೋಡು ನಡಪಾದು ಅಕ್ಕೇರಿಗೆ ಮುಗಿತಲ ಬೊಕ್ಕ ಇನಾಂಪಟ್ಟಣ ಲೇಸನು ಅಟಣೆ ಮಲ್ತಿದ್ದೇರು. ಕುಡ್ಲ ತುಳುಕೂಟದ ಬಂಗಾರ ಪರ್ಬದಲ್ಲಿ ಕೊಡು ತುಳುನಲಿಕೆ ಭಜನದ ಪಂತನು ಐತರ ಕುಡ್ಲದ ಶ್ರೀ ಮಂಗಳದೇವಿ ದೇವಸ್ಥಾನೋಡು ನಡಪಾದು ಅಕ್ಕೇರಿಗೆ ಮುಗಿತಲ ಇನಾಂಪಟ್ಟಣ ಲೇಸು ನಡತಂಡು. ಶೋಭಕೇಶವ ಎದುಕೊಂಡಿರು. ತುಳುಕೂಟ ಕುಡ್ಲದ ಗುರ್ಕಾರ್ಯರು ದಾಮೋದರ ನಿಸರ್ಗ ಗುರ್ಕಾರ್ಮೆಡ್ ನಡತ್ತಿನ ಲೀಸಿಡು ಮಲ್ಲಬಿನ್ನಿರದು ಪಾಲ್ದಿತೊನ್ನ ಸಾಹಿತಿ ಜನಪದ ವಿದ್ವಾಂಸರು ಮುದ್ದು ಮೂಡುಬೆಳ್ಳೆ ಪಾತಿರ್ದು. ಧಾರ್ಮಿಕ ಮಾನಸಿಕವಾದ ನಮ್ಮ ಬದುಕನ್ನು ಪೊರ್ಲು ಮಲ್ತು ಕೊರ್ಪುನ ಭಜನೆಡು ಈ ನಲಿಕೆ ಭಜನೆ ಮಾತೆರೆಗಳ ಮಾದರಿ ಆವಡಂದು ಎಡ್ಡೆ ಬೈಕಿರು. ಈ ತರದ ಒಂದು ಅಭಿರುಚಿ ಮಾದರಿಯಾದ ಮಾತೆರೆಗಳ ನನಲ ಒಂದು
ಪಸರಣೆ ಆಪಲಕ್ಕ ಅವಡನ್ನು ಪನೊಂದು ನಿಗಲೆ ಮಾತೆರೆಗ್ಲ ಅಭಿನಂದನೆ ಪನೊಂದು ಅಂಚನೆ ತುಳುಕೂಟದೇನು ಬಂಧುಗಳಿಗೆ ಅಲ್ಲ ಬಾರಿ ಅಲ್ಲಿ ತುಳುಕೂಟದಾಯನೆ ಇಂಚಪ್ಪದ ವರ್ಷದ ಹೆಚ್ಚ ಕ್ರಿಯಾಶೀಲವಾದ ಇಜ್ಜಿಯನ್ನು ಪನೋಡ ಕೂಡ ಇಟ್ಟು ಅಂಚ ಅಭಿನಂದನೆ ಪನೊಂದು ಕುರು ಅಂಬಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದ ಮುಕ್ತೇಶ್ವರರು ಮಹಾಬಲ ಚೌಟ ಪಾತಿರ್ದು ಮನಸ್ಸಿಗೆ ಶಾಂತಿ ನೆಮ್ಮದಿ ತಿಕ್ಕೊಡುಂದಾಂಡ ದುಡ್ಡು ತಿಕ್ಕುಜಿ ಅವು ದೇವಸ್ಥಾನಗೂ ಬತ್ತದ ಭಜನೆ ಮಲ್ತಂಡ ಅವೇಟು ತಿಕ್ಕೊಂಡು ಭಜನೆ ಹಿಡ್ದು ಆರೋಗ್ಯ ಎಡ್ಡೆ ಆಪುಂಡು ಎಡ್ಡೆ ನಿದ್ರೆ ಬೂರುಂಡು ಪಂಡಿರು ಮನಸ್ಸಿಗೆ ಒಂಜಿ ಖುಷಿ ಆಪುನ ಅವು ಒವ್ವೇ ಬಿಸ್ನೆಸ್ ಆವಂದ ಅಂಚಿನ ಒಂಜಿ ಖುಷಿ ಎಂಕ್ಲೆಗೆ ಆಪುಂಡು ಅವು ಆದ ಇಲ್ಲಲ್ಲ ಪೋದು ಜೆತ್ತದಾನಾಗ ಅಂಚಿನ ನಿದ್ರೆ ನಂಗೆ ಯಾಪಲ ಬಿಸ್ನೆಸ್ ಅಂತಂಡೆಲ್ಲ ಬರ್ಪುಜಿ ಆತಲ ಹಾಕಿದ ಒಂಜಿ ನಿದ್ರೆ ಬರ್ಪುಡು ಅಂಚ ಅದು ಪುನಗ ಈ ಒಂಜಿ ಭಜನ ನೆಟ್ಟೆ ನಮ್ಮ ಆರೋಗ್ಯ ಎಲ್ಲ ಎಡ್ಡೆ ಹಾಕೊಂಡು ನಮ್ಮ ಮನಸ್ಸುಗಳ ನೆಮ್ಮದಿ ತಿಕ್ಕೊಂಡು ಬೊಕ್ಕ ನಂಗೆ ಶಾಂತಿ ತಿಕ್ಕುನು ಅಂಚ ಅದು ಪುನಗಂದೇನು ನಮ್ಮ ಪ್ರೋತ್ಸಾಹಿಸೋದು ಹೆಚ್ಚೆಚ್ಚ ಈ ಭಜನಾ ಕಮ್ಮಟ ಆಪಲೆಕ ನಮ್ಮ ಮನ್ಪೊಡು ತುಳುನಲಿಕೆ ಭಜನೆ ಪಂಥದ ತೀರ್ಪುಗಾರರಾಯಿನ ರಮೇಶ್ ಕಲ್ಮಾಡಿ ಬೊಕ್ಕ ತೋನ್ಸೆ ಪುಷ್ಕಲ್ ಕುಮಾರ್ ಮುಕುಲೆಗ್ ದಾಮೋದರ ನಿಸರ್ಗ ಮರ್ಯಾದೆ ಮಲ್ತೇರು ತುಳುಕೂಟದ ಬಂಗಾರ ಪರ್ಬದ ಕಾರ್ಯಕ್ರಮಲಿನ ಬಗೆಟ್ ಪೊಲಬ್ ಮಲ್ತಕೋರ್ನ ದಾಮೋದರ ನಿಸರ್ಗ ಗುರ್ಕಾರ್ಮಿ ವಹಿಸಿದ ಪಾತಿರ್ದು ತುಳುದ ಕಾರ್ಯಕ್ರಮಲಿನ ಬೇತೆ ಬೇತೆ ನಮೂನೆಡು ನಡಪಾದ ಆಂಡ ಭಜನೆ ತುಳುಟು ನಡಪೋಡು ದೀತ ಅಪ್ಪೆಲ್ಲನ ಕೈಟು ತುಳುತ ಬುಳಿಚಿಲಾವಡು ಇಲ್ಲಿ ಇಲ್ಲಡು ತುಳು ಭಜನೆ ನಡಪೋಡು ಬೇತೆ ರಾಜ್ಯಲಿಡಿದು ಬತ್ತನಕ್ಲೆಗೆ ನಮ್ಮ ತುಳು ಕಲ್ಪಾವಡು ತುಳು ಭಾಷೆ ಎಣ್ಮನೆ ಪರಿಚಯದಗೂ ಸೇರಿದ್ಜಿ ರಾಜ್ಯದ ರಡ್ಡನೆ ಭಾಷೆಯಿಂದಲ ಆತಜ್ಜಿ ಸರಕಾರೊಡ್ದು ಆಪುಣುಂದು ನಂಬುದು ಕುಲ್ಲಡೆ ನಮನೆ ದುಂಬು ಪೋಡುಂದು ಆರ್ಪಂಡೇರು ಕೇವಲ ಸಾಂಸ್ಕೃತಿಕವಾಯಿನ ರೀತಿಯ ಕಾರ್ಯಕ್ರಮವನ್ನು ಮಲ್ತದು ವೇದಿಕೆಗೆ ಹೋದು ನಾಲ್ ಡ್ಯಾನ್ಸ್ ಮಲ್ತದ್ದು ಬತ್ತಿ ಸೀಟಿಗೆ ನಮ್ಮ ಕೆಲಸ ಹತ್ತು ತುಳುಕೂಟದ ಉದ್ದೇಶದಾನ ಪಂಡ ತುಳುಕೂಟ ಭಾಷೆ ಬಕ್ಕ ಸಾಹಿತ್ಯಗೂ ಬಕ್ಕ ಜಾನಪದಕ್ಕೂ ಈ ಮೂಜಿವಿದಟ್ಟು ಆಯ್ತ ಬೆಳವಣಿಗೆಗೆ ಬುಲೆಚಿಲಿಗೆ ಕೆಲಸ ಮಲ್ಪಾಡೋ ಏನು ಆಕಲ್ನ ಧರ್ಮ ತುಳುನಲಿಕೆ ಭಜನಾ ಪಂತುಡು ಗೆಂದನ ಶ್ರೀದುರ್ಗ ಭಜನಾ ಮಂಡಳಿ ಅರಿಕೆ ಪದವು ಮೂಡು ಪೆರಾರ ಮುಗ್ಲೆಗ್ ಒಂಜನೆ ಇನಾಮು ಮಲ್ಲಿಕಾರ್ಜುನ ಭಜನಾ ಮಂಡಳಿ ಸ್ವಾಮಿಲ ಪದವು ಮುಗ್ಲೆಗ್ ರಡ್ಡನೆ ಇನಾಮು ಬೊಕ ಪಣವು ಕುರ್ದು ಮರ್ಯಾದೆ ಮಲ್ತೇರು ಪಂತುಡು ಪಾಲ್ದೆತೊನ್ನ ಹರಿಕೃಷ್ಣ ಭಜನಾ ಮಂಡಳಿ ವಿಟಿ ಇರೋಡು ಕುಡ್ಲ ಬೊಕ್ಕ ಶ್ರೀನಿಧಿ ಭಜನಾ ಮಂಡಳಿ ಕುಲಾಯ್ ಮುಕ್ಲೆಗ್ ಮರ್ಯಾದೆ ಮಲ್ತೇರು ತುಳುಕೂಟದ ಒತ್ತುಗೂರ್ಕಾರರು ವಿಜಿ ಪಾಲ್ ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ದೆತೊಂದಿರು ಪ್ರಧಾನ ಕಾರ್ಯಂತರು ರವಿ ಅಲೆವುರಾಯ ವರ್ಕಾಡಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು ಎಂಕ್ಲು ಎಡ್ಡೆ ಉದ್ದೇಶದಿ ಒಂದು ನಡಪಾಯಿನ ಕಾರ್ಯಕ್ರಮನು ಹಾಳು ಉದ್ದೇಶದಿ ಒಂದು ಬತ್ತದ ಗಲಾಟೆ ಮಲ್ತದ ಉಂತಾಯಿನ ಬಗೆಟ್ ವಿರೋಧ ಮಲ್ಪೊಂದು ಮರೋಲಿ ಸೂರ್ಯ ವುಡ್ಸ್ ಗ್ರೌಂಡ್ಸ್ ನಡತಿನ ರಂಗದ ಬರ್ಸ ಹೋಲಿ ಕಾರ್ಯಕ್ರಮ ಸಂಘಟಕರು ಜೀವನ್ ಸುದ್ದಿಕೂಟೋಡು ಪಂತೇರು ಕುಡ್ಲದ ಮರೋಲಿ ಸೂರ್ಯ ವುಡ್ಸ್ ಗ್ರೌಂಡ್ಸ್ ದೀವಣ್ಣ ರಂಗದ ಬರ್ಸ ಪುದರ್ದ ಹೋಲಿ ಪರ್ಬದ ಲೆಕ್ಕೊಡು ದೀವಣ್ಣ ಪಾರ್ಟಿಯ ಕೆಲವು ಸಂಘಟನೆದ ಕಿಡಿಗೇಡಲು ಬತ್ತದ ಪೊಗ್ಗುನ ಬಗೆಟ್ ಕಾರ್ಯಕ್ರಮ ಸಂಘಟಕರು ಜೀವನ್ ಅಂಗಾರೆ ಕುಡ್ಲಾಡು ಸುದ್ದಿಕೂಟೋಡು ಪಾತಿರ್ದು ಎಂಕ್ಲು ಎಡ್ಡೆ ಉದ್ದೇಶದಿ ಒಂದು ಮಲ್ತನ ಕಾರ್ಯಕ್ರಮನು ಹಾಳು ಮಲ್ಪನ ಉದ್ದೇಶದಿ ಒಂದು ಬತ್ತದು ಗಲಾಟೆ ಮಲ್ಪದು ಉಂತಾಯ್ನೇನೆ ವಿರೋಧ ಮಲ್ಪುವ ಅಂದು ಪಂಡೇರು ಹೋಲಿ ಒಂಜಿ ಧಾರ್ಮಿಕ ಆಚರಣೆ ದೋಸ್ತಿನ ಜೊತೆ ಸೇರಿಗಡೆ ಕರೆನ ಆಜು ವರ್ಷದಡಿ ಎಂಕ್ಲ ಈ ಕಾರ್ಯಕ್ರಮ ಮಲ್ತೊಂದು ಬೈದ ಪೊಲೀಸ್ ಇಲಾಖೆದ ಒಪ್ಪಿಗೆದ ತೊಂದ ಕಾರ್ಯಕ್ರಮ ದೀವಣ್ಣ ಎಂಕ್ಲು ಮಾತ ಹಿಂದುಳು ಬಜ್ಜಿ ಹಿಂದುಲೆಗೆ ಮಾತ್ರ ಈ ಕಾರ್ಯಕ್ರಮ ಅತ್ತು ಇಡೀ ಕುಟುಂಬ ಸೇರಿದ ಪಾಲ್ದೆತೊನ್ನ ಕಾರ್ಯಕ್ರಮ ದಿದಿತ್ತ ಮನೋರಂಜನೆ ತೆನಸದ ಉತ್ಸವ ಮಲ್ತದು ಕಾಸ್ದ ಗಟ್ಟಿ ಮುಟ್ಟುಗಳ ಅವಕಾಶ ಕೊರ್ಪಣ ಕೆಲಸ ಮಲ್ತದ ಒಂಜಿ ತಿಂಗಳು ಪ್ರಚಾರ ಕೊಡ್ದಿತ್ತ ಏರಿನ ಒತ್ತಡ ಪಾಡ್ದಲೇ ಇದಿಜ ಅಂಚಿನವರು ಒರೊಡ್ದೊರನೆ ಪೊಗ್ಗುದು ಪೆಟ್ಟು ಪಾಡ್ದು ಕಾರ್ಯಕ್ರಮ ಉಂತವನ ಅಗತ್ಯ ದಾನೆ ಎಂದು ಪ್ರಶ್ನೆ ಪಾಡಿನ ಸಂಘಟಕರು ಜೀವನ ಉಂದಡ್ದು ಎಂಕ್ಲೆಗ್ 5 ಲಕ್ಷ ರೂಪಾಯಿದಾತು ನಷ್ಟ ಉಂಡಾತನಂದು ಪಂತೇರು ಸಂಘಟಕರೈನ ಚರಣ್ ಅರ್ಜುನ್ ಸುಜೀರ್ ಸುದ್ದಿ ಕೂಟೋಡಿದ್ದೀರು ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗಬೇಕಂದಿಂದ 2 ಗಂಟೆಗೆ ನಾವು ಸ್ಟಾರ್ಟ್ ಮಾಡುವಂಥ ಪ್ಲ್ಯಾನಲ್ಲಿದ್ವಿ ಆಲ್ಮೋಸ್ಟ್ 1 ಗಂಟೆ ಆಗುವಾಗ 1-1:30 ಹೊತ್ತಿಗೆ 6-8 ಜನ ಬಂದರು ಬಟ್ ಅದ್ರಲ್ಲಿ ಎಕ್ಸಾಕ್ಟ್ ನಮಗೆ ಕಣ್ಣಿಗೆ ಕಾಣಿದ 6 ಜನ ಮಾತ್ರ ಆ್ಯಕ್ಚುಲಿ ಗುಂಪಲ್ಲಿ ಗೊತ್ತಾಗಲಿಲ್ಲ ಎಷ್ಟು ಜನ ಬಂದಿದ್ರು ಬಂದು ಏನು ಇಂಟಿಮೇಷನ್ ಕೊಡಲಿಲ್ಲ ಏನು ಮಾತಾಡಲಿಲ್ಲ ಸೀದಾ ಒಳಗೆ ಗೇಟ್ ಒಳಗೆ ಬಂದರು ಸೀದಾ ಹರಿದು ಹಾಕಿದ್ರಲ್ಲ ಸ್ಟೇಜಲ್ಲಿ ಇದ್ದದ್ದು ಮತ್ತು ಸ್ಟೇಜನ್ನು ಕೆಳಗೆ ಹಾಕಿದ್ರು ನಿಮಗೆ ಬೇಕಾದ ನೀವು ವೀಡಿಯೋ ನೋಡಿರ್ಬೋದು ಇದು ಆ್ಯಕ್ಚುಲಿ ವೀಡಿಯೋ ಆಲ್ರೆಡಿ ಒಂದು ವೈರಲ್ ಆಗಿದೆ ಈಗ ವೀಡಿಯೋದೆಲ್ಲ ಕೆಲವರೆಲ್ಲ ನಮ್ಮ ಸೈಡ್ಗೆ ಹೇಳ್ತಾರೆ ಏನಿದು ಮಂಗಳೂರು ಹಿಂಗಾಗ್ತಾಯಿದೆ ಎವ್ರಿ ಟೈಮ್ ಏನಾದರೂ ಮಾಡ್ಲಿಕ್ಕೆ ಹೋಗಿ ಮಂಗಳೂರಲ್ಲಿ ಇಂಥದ್ದೇ ಪ್ರಾಬ್ಲಮ್ ಆಗೋದು ಏನೇ ಒಂದು ಮಾಡ್ಲಿಕ್ಕೆ ಬರಬೇಕಾ ಸರ್ ಸಹ ಪ್ರಾಬ್ಲಮ್ ಏನಾದರೂ ಗಲಾಟೆ ಆಗುತ್ತೆ ಅಂತೇಳಿ ಅದೇ ನಮ್ಮದು ಪಕ್ಕದ್ದು ಮಣಿಪಾಲಾಗಲಿ ಉಡುಪಿಯಲ್ಲಾಗಲಿ ಏನೇ ಪ್ರಾಬ್ಲಮ್ ಇಲ್ಲ ಯೂತ್ ಆರ್ ಸೋ ಹ್ಯಾಪಿ ದ್ಯಾಟ್ ಎಂತಾದರೂ ಇದ್ದರೆ ಎಲ್ಲರೂ ಹೇಳ್ತಾರೆ ಇಲ್ಲಿ ಮಾಡಬೇಡಿ ಮಂಗಳೂರಿಗೆ ಹೋಗಿ ಅಂತೇಳಿ ನಾವೇ ಎಷ್ಟು ಇವೆಂಟ್ ಮಾಡೋಕೆ ಹೇಳ್ತಿದ್ದಾರೆ ಮಂಗಳೂರಲ್ಲಪ್ಪ ನೀವು ಬೇರೆ ಪ್ಲೇಸಲ್ಲಿ ಮಾಡಿ ಅಂತೇಳಿ ಆಗ ನಾವು ಇಲ್ಲಿ ಮಂಗಳೂರಿಂದ ಓಡ್ಕೊಂಡು ಹೋಗ್ಬೇಕಾ ಸೊ ಅದು ಸಹ ನಾವು ಟ್ರೈ ಮಾಡಿ ಪರ್ಮಿಷನ್ ತೆಗೆದುಕೊಂಡು ಮಾಡ್ತೇವೆ ಬಟ್ ಎಂಡ್ ಆಫ್ ದ ಡೇ ಈ ಸಿಚುವೇಶನ್ ಬರುವಾಗ ನಮಗೆ ಸಹ ಹೋಪ್ಸ್ ಏನಿದೆ ಎಲ್ಲ ಬಿದ್ದು ಹೋಗ್ತಾ ಇರ್ತದೆ ಸೊ ಡಿಪಾರ್ಟ್ಮೆಂಟ್ ಒಟ್ಟಿಗೆ ಎಲ್ಲ ನಮ್ಮ ಹತ್ರ
like all the permissions, everything we had from the police department also, and we were neat and clean in that event. Namden ಏನಿದ್ದಿಲ್ಲ, open ground it was a daytime event, it was not even a night event. Authorities as well. ಸರ್, 6 ಮಂದಿ ಒಟ್ಟಿಗೆ ಫೈರ್ ಆಗಿದೆ, ಅವರಿಗೆ ಕಷ್ಟದಲ್ಲಿ ಇದ್ದಾರೆ. ಆಮೇಲೆ ನಮಗೇನು ಪರಿಹಾರ ಸಿಗುತ್ತೆ ಅಂದರೆ ನಮಗೇನು ಗೊತ್ತಿಲ್ಲ. ಜಸ್ಟ್ ಕೇಸ್ ಆಗಿದೆ, ಕೊಂಡೋದ್ರು ನಮ್ಮನ್ನಂಗೆ ಬಿಟ್ಬಿಟ್ರು ಅಷ್ಟೇ. ಈಗ ಅದೇ ಕಂಪ್ಲೇಂಟ್ ಕೊಟ್ಟಿದ್ದಾರಲ್ಲ, ಸ್ಟ್ಯಾಂಡ್ ಆಗ್ತಿರಲ್ಲ ಅಂತ ಹೇಳಿದ್ದಾರೆ ಅಷ್ಟೇ. ನಾವು ನಿಲ್ತೇವೆ ಆ್ಯಕ್ಚುಲಿ. ಸರ್, ಅದೇ ನಮಗೆ ದೊಡ್ಡ ಕ್ವಶನ್ ಆಗಿ ಉಳಿದಿದೆ, ಯಾಕೆ ಏನು ಮಾಡ್ಬೇಕಂತೇಳಿ. ಅವರ ಹತ್ರ ಕೇಳಿದೆ, ಯಾಕಂತ ಕೇಳಿದಕ್ಕೆ ಅವ್ರು ಹೇಳಿದ್ರು, ಇದು ಇಲ್ಲಿದ್ದು ಇವೆಂಟ್ ಅಲ್ಲ, ಇದು ನಾರ್ತ್ ಇವೆಂಟ್ ಅಂತೇಳಿ. ಇಂಡಿಯಾದಲ್ಲಿ ಹೋಲಿ ಅಂತೇಳಿ ನಾವು ಈಗ ನಮ್ಮ ಟೆಂಪಲ್ ಹತ್ರ ನಾವು ಹೋಲಿ ಮಾಡ್ತೇವೆ, ಎಲ್ಲ ಪ್ಲೇಸವ್ರು ಬರ್ತಾರೆ. ಅದರಲ್ಲಿ ನೀರು ಒದ್ದೆ ಆಗೋದು ನಮ್ಮದೇ, ಇಟ್ಸ್ ಹೋಲಿ ಆಗೋಗಿ ಒದ್ದೆ ಆಗ್ತಾರೆ. ನಮ್ಮದು ನೀರು ಸಮೇತ ಸೆಟ್ಟೇ ಆಗಲಿಲ್ಲ, ಅಲ್ಲಿ ಒದ್ದೆ ಸಾಗಲಿಲ್ಲ, ಏನು ಸಾಗಲಿ ಈ ಸರ್ತಿಯಲ್ಲಿ. 6 ವರ್ಷ ತನಕ ಬರಬೇಕಿದ್ರೆ ನಾವು ಫಸ್ಟಲ್ಲೇ ನಿಲ್ಲಿಸಬೇಕಿತ್ತಲ್ಲ. ಸೆಕೆಂಡ್ ಟೈಮ್ ಸಾಕಬಾರ್ದಿತ್ತು, 3ನೇ ಸರ್ತಿ ಸಾಕು, 4ನೇ ಸರ್ತಿ ಸಾಕಬಾರ್ದಿತ್ತು. ಸೊ ಪಬ್ಲಿಕ್ ಅವ್ರದ್ದು ಏನು ರೆಸ್ಪಾನ್ಸ್ ಒಳ್ಳೆಯದ್ರೆ ಮಾತ್ರ ಯಾವಾಗ ಕಂಟಿನ್ಯೂ ಆಗೋದು. ಪಬ್ಲಿಕ್ ಅವ್ರ ರೆಸ್ಪಾನ್ಸ್ ಒಳ್ಳೆದಿಲ್ಲದಿದ್ದರೆ ನಾವು ಯಾಕೆ ಕಂಟಿನ್ಯೂ ಮಾಡ್ತೇವೆ? ನೀವು ನೋಡಿ, ಯಾವುದೇ ಇವೆಂಟ್ಸ್ ಅವು ಸಕ್ಸಸ್ಫುಲ್ ಆಗಬೇಕಾದ್ರೆ ಪಬ್ಲಿಕ್ ಸಪೋರ್ಟ್ ಬೇಕೇ ಬೇಕು ನಮಗೆ. ವಿದೌಟ್ ಪಬ್ಲಿಕ್ ಸಪೋರ್ಟ್ ನಾವು ಹೇಗೆ ಮಾಡ್ತೇವೆ? ಸರಿ ಅಲ್ಲ. ಯಾರ್ದು ಪಬ್ಲಿಕಲ್ಲಿ ಒಂದೇ ಗಲಾಟೆ ಆಗಲಿಲ್ಲ. ಪಬ್ಲಿಕಲ್ಲಿ ಏನಾದರೂ ಪಬ್ಲಿಕ್ಕಿಗೆ ನಿಲ್ಲಿಸಿ, ಈಗ ಪಬ್ಲಿಕ್ ಅವ್ರು ನಿಂತಾಗ ಏನಪ್ಪ ಇದು ಮಂಗಳೂರು ಅಂತ ಹೇಳ್ಕೊಂಡು ಹೋಗ್ತಾರೆ. ಇಲ್ಲಿ ಮಾತ್ರ ಆಗೋದು ಇಂಥದ್ದು ಅಂತ ಹೇಳ್ತಾರೆ. ಉಳ್ಳಾಲದ ಸಾರ್ವಜನಿಕ ನವರಾತ್ರಿ ಶ್ರೀ ಶಾರದಾ ಉತ್ಸವ ಸಮಿತಿ ಅಮೃತ ವರ್ಷಾಚರಣದ ನೆಂಪುಗಾದು ಶಾರದಾ ಅಮೃತ ನೆಂಪುದ ಸಂಚಿನ ಅಚ್ಚಿ ಮಲ್ಪಾದಿತ್ತದು ಐತ ಬುಡುಗಡೆಲೇಸು ಉಳ್ಳಾಲದ ಮುಖ್ಯ ಮಾರ್ಗಡುಪುನ ಶ್ರೀ ಶಾರದಾ ನಿಕೇತನೋಡು நடத்துண்டு. ಈ ಪೊತ್ತುಡು ಸಂಚಿದ ಪ್ರಧಾನ ಸಂಪಾದಕರು ಎಂ ವಾಸುದೇವರಾಯರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಉಳ್ಳಾಲದ ಸಾರ್ವಜನಿಕ ನವರಾತ್ರಿ ಶ್ರೀ ಶಾರದಾ ಉತ್ಸವ ಸಮಿತಿ ಅಮೃತ ವರ್ಷಾಚರಣೆದ ನೆಂಪುಗಾದು ಶಾರದಾಮೃತ ನೆಂಪುದ ಸಂಚಿನ ಅಚ್ಚಿ ಮಲ್ಪಾದಿತ್ತದು ಐತ ಬುಡುಗಡೆಲೇಸು ಉಳ್ಳಾಲದ ಮುಖ್ಯ ಮಾರ್ಗೋಡುಪುನ ಶ್ರೀ ಶಾರದಾ ನಿಕೇತನೋಡು நடத்துண்டு. ಉಚ್ಚಯ ಸಮಿತಿದ ಕಾರ್ಯಂತರು ಭರತ್ ಕುಮಾರ್ ಇದ್ಕೊಂಡಿರು. ಉಚ್ಚಯ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು US ಪ್ರಕಾಶ್ ಶಾರದಾಮೃತ ನೆಂಪುದ ಸಂಚಿನ ಬುಡುಗಡೆ ಮಲ್ತೇರು. ಕರೆನ 71 ವರ್ಷದ ಶ್ರದ್ಧೆ ಭಕ್ತಿಡು ಶಾರದಾ ಉಚ್ಚಯ ಆಚರಣೆ ಮಲ್ತೊಂದು ಬೈದಿರು. ಉಳ್ಳಾಲ ನರಸಿಂಹ ಮಲ್ಯ, ಉಳ್ಳಾಲ ದಯಾನಂದ ನಾಯಕ್ ಹಿರಿಯರು ಉಂದೆಕದು ಭಾರಿ ಪುಣಿತೀರು. ನನದ ಆಲ್ಮಗು ಈ ನೆಂಪುದ ಸಂಚಿ ಒಂಜಿ ಮಾರ್ಗದರ್ಶನ ಆದು ಸಾಯಿಗೂ ಬರ್ಪೊಣದು US ಪ್ರಕಾಶ್ ಪಂಡಿರು. ಉಳ್ಳಾಲ ಪರಿಸರಡು ಇತ್ತೊಂದು ಧಾರ್ಮಿಕ ಸಾಂಸ್ಕೃತಿಕ ರಂಗೋಡು ಬೆಂದುದು ಪುದರ್ ಪಡಿನಾರು ಬರವು ಕಲ್ಪವನಾರ ಅದು ಸೇವೆ ಸಂದಾದನ ಶಾರದಾಮೃತ ನೆಂಪುದ ಸಂಚಿದ ಪ್ರಧಾನ ಸಂಪಾದಕರಿ ಎಂ ವಾಸುದೇವರಾವ್ ಅರೆನ ಪುಟ್ಟುನ ಊರುಗು ವಾಪಸ್ ಪೋಪ್ ನಡೆದವರ ಉತ್ಸವ ಸಮಿತಿ ಗುರುಕಾರ್ಯರು ಶ್ರೀಕರ ಕಿಣಿ ಗುರುಕಾರ್ಮಿಡು ವಾಸುದೇವರಾವ್ ಬೊಕ್ಕಾರಿನ ಬುಡಿದಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಎಂ ವಾಸುದೇವರಾವ್ ಪಾತಿರ್ದು ಉಳ್ಳಾಲ ತನಕ ಪಿರ ಪುಟ್ಟು ಕೊರ್ನ ನೆಲ ಮುಲ್ಪದ ಜನ ತೋಜಾಯಿನ ಪ್ರೀತಿನ ತಾನು ಏಪಲ ನೆಂಪು ಮಲ್ತೊನ್ವೆ ತನ್ನ ಬೇಲೆಯ ಬದುಕಿಗೆ ಇಡೇ ಮಲ್ತು ಕೊರ್ನ ಮೊಗವೀರ ಸಂಘ ಬೊಕ್ಕ ಪ್ರೀತಿಡು ಬುಲಿಪಾಯಿನ ಶಾರದಾ ಉತ್ಸವ ಸಮಿತಿಗೆ ಸೊಲ್ಮೆ ಸಂದಾವ ಎಂದು ಪಂಡಿರು. ಉಳ್ಳಾಲ ಮತ್ತೊಂದು ಜನ್ಮವನ್ನು ಕೊಟ್ಟಿದೆ. 40 ವರ್ಷಗಳ ಕಾಲ ಈ ಊರಲ್ಲಿ ನಾನು ಉಸಿರಾಡಿದ್ದೇನೆ, ನಡೆದಾಡಿದ್ದೇನೆ. ಈ ಕರಾವಳಿಯ ತುಳುನಾಡು ಏನಿದೆ ನಿಜವಾಗಿ ಅತ್ಯಂತ ಸುಂದರವಾದ ಮತ್ತು ಸುಸಂಸ್ಕೃತವಾದಂತಹ ಒಂದು ಪ್ರದೇಶ. ಈ ಭೂಮಿಯಲ್ಲಿ ನಿಜವಾಗಿ ಇರುವವರು ಧನ್ಯರು. ಅದರಲ್ಲಿಯೂ ಉಳ್ಳಾಲ ಒಂದು ರೀತಿಯಲ್ಲಿ ದೇವರ ಭೂಮಿಯೂ ಹೌದು, ವೀರ ಭೂಮಿಯೂ ಹೌದು. ಶಾರದಾ ಮಹಿಳಾ ವೇದಿಕೆ ಗುರುಕಾದಿ ಶ್ರೀಮತಿ ರೇಣುಕಾ ಕಾಂಚನ್, ಉತ್ಸವ ಸಮಿತಿದ ಪದಾಧಿಕಾರಿಗಳು ವಿಜಯ್ ಪಂಡಿತ್, ಸುದೇಶ್ ಮರೋಲಿ, ಹಿರಿಯ ಕಾರ್ಯಕರ್ತರು ಲಕ್ಷ್ಮಣ್ ಟೈಲರ್ ಈ ಪೊರ್ತುಡಿತ್ತೇರು. ಕಾಂತಬಾರೆ ಬೂದಬಾರೆರು ಆರಾಧನೆ ಪಡೆಯೊಂದು ಪುನಃ ಮುಲ್ಕಿ ಒರಂಬ ಮಾಗಣೆ ಕುಡ್ಲ ತಾಲೂಕುದ ಸಸಿಬಿತ್ಲು ಶ್ರೀ ಸಾರಂತಾಯ ಗರುಡಿ ಉಳ್ಳಾಯ ದೇವಸ್ಥಾನದ ಕಾಲಾದಿ ನೇಮುಡು ಐತರ ಬಯ್ಯಗ್ ಓಡಿಯಂತಾಯ ದೈವದ ನೇಮ ರಾತ್ರಿ ಜಾರಂದಾಯ ಬಂಟ ಕೊಡಮಂದಾಯ ಕಾಂತೇರಿ ಜುಮಾದಿ ಬುಕ ಪರಿವಾರ ದೈವಲಿಗೆ ನೇಮ ಕೊರಿಯರು. ಕಾಂತಬಾರೆ ಬೂದಬಾರೆರು ಆರಾಧನೆ ಪಡೆಯೊಂದು ಪುರ ಮುಲ್ಕಿ ಒರಂಬ ಮಾಗಣೆ ಕುಡ್ಲ ತಾಲೂಕುದ ಸಸಿಬಿತ್ಲು ಶ್ರೀ ಸಾರಂತಾಯ ಗರುಡಿ ಉಳ್ಳಾಯ ದೇವಸ್ಥಾನದ ಕಾಲಾದಿ ನೇಮ ಮಾರ್ಚ್ 24-27 ಮುಟ್ಟ நடத்தண்டு. ಐತರ ಬಯ್ಯಗ್ ಓಡಿಯಂತಾಯ ದೈವದ ನೇಮ நடப்பாಯರು. ರಾತ್ರಿ ಜಾರಂದಾಯ ಬಂಟ ಜುಮಾದಿ ಬಂಟ ಬೊಕ ಕೊಡಮಂದಾಯ ನೇಮ நடத்தண்டு. ಅಕೆರಿಗೆ ಖಂಡಿಗೆ ಬೂಡದ ಕಾಂತೇರಿ ಜುಮಾದಿ ಬೊಕ ಪಿರಿಚಂಡಿ ದೈವಲಿಗೆ ನೇಮ ಕುರಿಯರು.
ಊರ ಪರವೂರ ಭಕ್ತರು ನೇಮತುವುದು ದೈವಲಿನ ಬೂಲ್ಯ ಪುರ್ಸದದೆ ತೊಂಡಿರು ಸಾರಂತಾಯ ಗರುಡಿ ಉಳ್ಳಾಯ ದೈವಸ್ಥಾನದ ಆನುವಂಶಿಕ ಮುಕ್ತೇಸರಿರು ಕಾಂತು ಲಕ್ಕಣ ಗುರಿಕಾರ ಪ್ರಧಾನ ತಂಬಿಲ ಕರಿಪ್ನ ತೋಚೋಡಿ ಶೇಖರ ಪೂಜಾರಿ ತಂಬಿಲ ಕರಿಪ್ನ ಅರವೆಕೋಡಿ ದಾಮೋದರ ಪೂಜಾರಿ ಸಮಿತಿದ ಗುರ್ಕಾರ್ಯರು ಜಗನ್ನಾಥ ಕೋಟ್ಯನ್ ಒತ್ತು ಗುರ್ಕಾರ್ಯರು ಅನಿಲ್ ಪೂಜಾರಿ ಬುಕ್ಕ ಸರ್ವ ಸದಸ್ಯರು ಕಾಲಾದಿ ನೇಮೋಡು ಪಾಲ್ದೆ ತೊಂಡಿರು. ಒಡಿಪು ಜಿಲ್ಲೆದ ಮಲ್ಪೆ ಬೀಚಡ್ ತಿರ್ಗಾಡದಕ್ಲೆಗಾದು ಸುರುಮಾಲ್ತದಿತ್ತನ ತೂಂಕು ಸಂಕೋನು ಇತ್ತೆ ದೆಪ್ಪಾದಡು ಕಡಲ ಬರಿಕ್ ಬರ್ಪುನ ಸಾರಗಟ್ಲೆ ಜನಕ್ಲಿನ ಖುಷಿಕ್ಕಾದು ಲಕ್ಷಗಟ್ಲೆ ರೂಪಾಯಿ ಖರ್ಚು ಮಲ್ತದು ಫ್ಲೋಟಿಂಗ್ ಬ್ರಿಡ್ಜ್ ಕಟ್ಟದಿತ್ತಂಡು. ಒಡಿಪು ಜಿಲ್ಲೆದ ಮಲ್ಪೆ ಬೀಚಡ್ ತಿರ್ಗಾಟದಕ್ಲೆಗಾದು ಶುರು ಮಾಲ್ತದಿತ್ತಿನ ತೂಂಕು ಸಂಕೋನು ಇತ್ತೆ ದೆಪ್ಪಾದಡು ಕಡಲ ಬರಿಕ್ ಬರ್ಪುನ ಸಾರಗಟ್ಲೆ ಜನಕ್ಲಿನ ಖುಷಿಗಾದು ಲಕ್ಷಗಟ್ಲೆ ರೂಪಾಯಿ ಖರ್ಚು ಮಲ್ತದು ಫ್ಲೋಟಿಂಗ್ ಬ್ರಿಡ್ಜ್ ಕಟ್ಟದಿತ್ತಂಡು. ಒಂದಿನ ಕಟ್ಟನ ಕೆಲವೇ ದಿನ ತೌಲೈ ಮಾಮಲ್ಲ ಸೆರೆಕ್ಲಿನ ಅಬ್ಬರಗು ಪೊಡಿಯಾದು ಈ ಬಗೆಟ್ ಮಾತಾ ಮೇಡ್ದಿಲ ದೂರಿತ್ತಂಡು. ಇತ್ತೆ ಪಿರ ಸಾಮಾಜಿಕ ಜಾಲತಾಣಲೇಡು ಫ್ಲೋಟಿಂಗ್ ಬ್ರಿಡ್ಜ್ ಪೊಲಿದು ನಿಂದು ಸುದ್ದಿಯಾವನುಂಡು. ಈ ಬಗೆಟ್ ಅವೇನ ತೂವನ್ ನಕಲು ಜವಾಬು ಕೊರದು ಕಡಲ ಬರಿಟ್ ಜೋರಾದ ಗಾಳಿ ಬೀಜಿನ ಸೂಚನೆಯನ್ನು ಹವಾಮಾನ ಇಲಾಖೆ ಕೊರ್ನೆಡ್ದವರ ತೂಂಗು ಸಂಕೊಂಡು ದೆಪ್ಪಾದ ಕರೆನ ವರ್ಷದಂಚ ಫ್ಲೋಟಿಂಗ್ ಬ್ರಿಡ್ಜ್ ಪೊಲಿದು ಬುರ್ದುಜಿ ಹವಾಮಾನ ಇಲಾಖೆ ಸೂಚನೆದಂಚ ದೆತ್ತದು ಸಂಕೋಡು ಸೇರ್ದನ ಕಜವು ಇಂಚಿತ್ತಿನ ಮಾತ ದೆತ್ತೊಂದುಲ್ಲ ಅಂದು ಅರ್ತಿರಿಪಾಯರು. ಸಿದ್ದಕಟ್ಟೆ ಸಂಗಬುಟ್ಟದ ಪಣಂಬೂರು ಶ್ರೀ ವೀರಭದ್ರ ಸ್ವಾಮಿ ಮಹಮ್ಮಾಯಿ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶದ ಕಾರ್ಯಕ್ರಮಗಳು ನಡೆತೊಂದಿತ್ತದೆ. ಐತಾರ ಬಯ್ಯಗ್ ಪಾವಂಜಿ ಮೇಳದು ಶ್ರೀದೇವಿ ಮಹಾತ್ಮೆ ಆಟ ನಡಪಾಯರು. ಬಂಟ್ವಾಳ ತಾಲೂಕು ಸಿದ್ದಕಟ್ಟೆ ಸಂಗಬುಟ್ಟದ ಪಣಂಬೂರು ಶ್ರೀ ವೀರಭದ್ರ ಸ್ವಾಮಿ ಮಹಮ್ಮಾಯಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆದಿತ್ತದು. ಶ್ರೀ ಮಹಾಗಣಪತಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಶ್ರೀ ವೀರಭದ್ರ ಸ್ವಾಮಿ ದೇವಿರ ಬುಕ ಧೂಮಾವತಿ ಪರಿವಾರ ದೈವಲಿನ ಪರ್ವ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಕಾರ್ಯಲು ಮಾರ್ಚ್ 24 ಶುರುವಾದಿತ್ತದೆ. ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆತೊಂದುಂಡು. ಐತರ ಬಯ್ಯಗೆ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಸಾರಥ್ಯದ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಪಾವಂಜೆ ಮುಕ್ಳೆಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ನಡಪಾಯರು. ಸಂಗಬುಟ್ಟು ಕ್ಷೇತ್ರದ ಆಡಳಿತದಕ್ಲು ಜೀರ್ಣೋದ್ಧಾರ ಸಮಿತಿದಕ್ಲು ಬ್ರಹ್ಮಕಲಶ ಸಮಿತಿದಕ್ಲು ಯಕ್ಷಗಾನ ಬಯಲಾಟ ಪ್ರಾಯೋಜನೆ ಮಲ್ತನ ಸಂಗಬುಟ್ಟು ಮಾರಿಗುಡಿ ಫ್ರೆಂಡ್ಸ್ ದಕ್ಲು ಬೊಕ ಊರ ಪರವೂರ ಆಟದ ಅಭಿಮಾನಿಲು ಶ್ರೀದೇವಿ ಮಹಾತ್ಮೆ ಆಟ ತುಯ್ಯರು. ಮಂಜೇಶ್ವರ ತಾಲೂಕು ಕಡಂಬಾರದ ಮಲರಾಯ ಬಂಟ ಧೂಮಾವತಿ ದೇವಸ್ಥಾನದ ವರ್ಷಾದಿ ನೇಮ ಸುಗ್ಗಿ ಇರುವ ಪೋಪುನಾನಿ ಏಪ್ರಿಲ್ 3 ಸೋಮವಾರ ನಡಪುಂಡು. ಮಾರ್ಚ್ 31 ಶುಕ್ರವಾರ ಬಯ್ಯ 4 ಕೋರಿಗುಂಟ ಏಪ್ರಿಲ್ 3 ಪುಲ್ಯಕಾಂಡೆ 5 ಮಲರಾಯ ಬಂಟ ದೇವರಿನ ಭಂಡಾರ ಏರ್ದೆ ಬಯ್ಯ 6 ಗಂಟೆಗೆ ನೇಮ ರಾತ್ರಿ 11 ಜುಮಾದಿ ದೈವದ ಭಂಡಾರ ಏರ್ ನಡೆದು ಬೊಕ್ಕ ಶ್ರೀಲಲಿತೆ ಕೂಟದ ಕಲಾವಿದರಿಡ್ದು ಕದ್ರ ನವನೀತ ಶೆಟ್ಟಿ ಬರಿನ ಕಟೀಲ್ ದಪ್ಪೆ ಉಳ್ಳಾಲ್ದಿ ತುಳು ಪೌರಾಣಿಕ ನಾಟಕ 1 ಗಂಟೆ ರಾತ್ರಿಗೆ ಜುಮಾದಿ ನೇಮ ಆಟಣೆ ಮಲ್ತದನೆಂದು ಪ್ರಕಟಣೆ ತಿರಿಪಾದಿರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿದು ನನ್ನಲಾತ ಸುದ್ದಿ ಬಕ ಮನರಂಜನೆಗೆ ತೂ ಒಂದು ಪ್ಲೇ ನಮ್ಮ ಕುಡ್ಲ 24x7